ಎಲ್ಲರೂ ಗೊತ್ತೈತ ಬೇರೆ ಸರ್ಪ್ರೈಸ್ ತಗೊಳ್ಳಿ ಶಾಕ್ ಹೊರಗೆ ಅದು ಯಾನಂದ ಈ ನೆಟ್ವರ್ಕ್ ನಿಂದು ಮೊಬೈಲ್ ಫ್ಲೈಟ್ ಹೆಂಗೆ ಒಂದು ಗೊತ್ತೈತಿ ಇಂಟರ್ನ್ಯಾಷನಲ್ ಇಂಟರ್ನ್ಯಾಷನಲ್ ದೋಹತ್ ಆಫ್ರಿಕಾ ಆಫ್ರಿಕಾ ಅದು ಇದ್ದಾಗಲೇ ಕಾಲ್ ಬಂದಿದೆ ಫುಲ್ ಜರ್ನಿ ಕೋಡೆ ಬಿದ್ದಾಡ್ದ ಏನಲ್ಪ ಇಲ್ಲಿ ಅಂದೆ ಆಫೀಸ್ ಕುಡ್ಲಾಡೆ ಯಾನಿತ್ತಾವು ಒಂಜಿ ನಡುಟು ಉಂತದು ಉಂಟದೆ ನಾನು ಕಾಲ್ ಮನ್ಪೇನು ಕಾಲ್ ಮಂತದ್ದು ಪನ್ಪೇನು ಪಾರ್ಸಲ್ ಬರ್ಕೊಂಡು ಗೇಟ್ ಓಪನ್ ಮನ್ಪೇನು ಪನ್ಪೇನು ನಮ್ಮ ಇಜಿ ಜಿ ಅವು ಎಂತ ನಂಬರ್ ಅಲ್ಪದ ನಂಬರ್ ಕಾಲ್ ಅಂಚೆ ಕಾಲ್ ಮಂತದ್ದು ಗೇಟ್ ಒಂಜಿ ಓಪನ್ ಮನ್ಪೇರು ಬಂಡು ಅಪ್ಪ ಬುಲ್ಲ ಇಪ್ಪು ಡೈರೆಕ್ಟ್ ಐದ ರಿಪೋರ್ಟ್ ಇರಕ್ಕೆ ಬರ್ಪುನಿ ಎನ್ಮ ಗಂಟೆ ಪುರ್ತು ಅಕ್ಲೆ ಮನ್ಪೇರು 8 hours ಪೂರ್ದು ರಿಪೋರ್ಟ್ ಒಂದು ಅಪ್ಪಾಗ ಏನು ಕನೆಕ್ಟಿಂಗ್ ಫ್ಲೈಟ್ ಪೋಪುಂಡು ಅಪ್ಪ ಮುಗ್ಲ ಸೊಲ್ಯೂಷನ್ ಅದೇ ಗೊತ್ತುಂಡೆ ರ್ಯಾಪಿಡ್ ಟೆಸ್ಟ್ ಆಯ್ತಾ ಕಾಸು ಆಯ್ತು 2,000 ಒಂಜಿ ಪ್ಯಾಸೆಂಜರ್ ನಿಜವಾದ 250 ರೂಪಾಯಿಗೆ ಇರ್ನ ರ್ಯಾಪಿಡ್ ಟೆಸ್ಟ್ ಕಿಟ್ ತಿಕ್ಕೊಂಡು ಅದಂಡೆ 250 ರೂಪಾಯಿ ಬೊಕ್ಕ ಹೆಂಗ್ ಅವಲ ತುಲೆ ಒಂಜಿ ಗಮ್ಮತ್ತು ಆಯ್ತಾ ರಿಪೋರ್ಟ್ ಉಂಡತ್ತೆ ಅಕ್ಲು 1 hour ರ್ಯಾಪಿಡ್ ಟೆಸ್ಟ್ ರಿಪೋರ್ಟ್ ತಿಕ್ಕೊಂಡು ಬಂದೆ ವಿದಿನ್ 1 hour ಎಂಕಲ್ ಸ್ಯಾಂಪಲ್ ಕೊಡ್ದು ಉಂಡತ್ತೆ ಒಂಜಿ ಬಕ್ಕರ್ ದೀತಿಜ ಜಸ್ಟ್ ಒಂಜಿ 10 ಹೆಜ್ಜೆ ದೀತ ನಾನು ಮೆಸೇಜ್ ಆಯ್ತಾನೆ ಮೊಬೈಲ್ ರಿಪೋರ್ಟ್ ಆಲ್ರೆಡಿ ಯುವರ್ ಟೆಸ್ಟ್ ರಿಪೋರ್ಟ್ ಇಸ್ ರೆಡಿ ಒಕ್ಕಡೆ ನಿಜವಾದ ಬಂದ್ಬಾರಿ ಇತ್ತದ ವ್ಯವಸ್ಥೆ ಉಂಡತೆ ಇತ್ತ ಇರ್ನ ಏರ್ಪೋರ್ಟ್ ಪೂರ ಉಂಟದೆ ಇರ ಒಂಜಿ ಅರ್ಧ ಕಿಲೋ ಜಾಸ್ತಿ ಇತ್ತಿನಲ್ಲ ಉಂಟತೆ ಇರ ಉಡುಪಿಗೆ ಕಾಸು ಕಟ್ಟದೆ ಉಂಟು ಕಾಸು ಕಟ್ಟಂದ್ರೆ ಇರ ಉಡುಪುನೇ ಇದೆ ಬಗ್ಗದ ಕೊಲ್ಲು ಊರೇ ಕೊರ್ಲತ್ತ ಊರೇ ಇರು ಎಂಜ ಮಾಡ್ಬಾರ ಇರು ಒಂಜಿ ಎಂಜ ಫ್ಲೈಟ್ ಲ್ಯಾಂಡ್ ಆದ ನಮ್ಮ ನೇಕ್ ಇವತ್ತು ಲ್ಯಾಂಡ್ ಅನ್ನ ಒಂಜಿ ಡಿಫ್ರೆಂಟ್ ಇರಕ್ಕೆ ಒಂದು ಚಳಿಯ ಅಲ್ಪ ಇಜ್ಜಿ ಎಂಕ್ಲಿತ್ತಿನ ಅಲ್ಪ ಜಾಸ್ತಿ ಚಳಿ ಒಂಜಿ ಮುಲ್ಪದನ ವೆದರ್ ಸೇಮ್ ಅವು ಅವಳ ಕೋಸ್ಟಲ್ ಸೀ ಸೈಡ್ ಕಡಲ ವೆರೈಟಿ ಅಂಚದು ಸಮ್ಮರ್ ಟೈಮ್ಲ ಸೇಮ್ ಮ್ಯಾಕ್ಸ್ ಜಾಸ್ತಿ ಬಂದು ಒಂಜಿ 35 ಚಳಿ ಇತ್ತಂತ ಕಮ್ಮಿ ಅಲ್ಲ ಅದೇ ಹಲೋ ಅಮ್ಮ ಮುಖ ಎಂಕುಲು ಹುಷಾರಿಲ್ಲ ದಾದೆ ಹೊತ್ತಂಡೆ ಮನಸ್ಸು ರೆಕಾರ್ಡ್ ಆತ ದಾದೆ ಹೊತ್ತಂಡೆ ಯಾನಿರ ಬೊಕ್ಕ ಮಾಡ್ಬೇಕಲ್ಲ ಇತ್ತೆ ಒಂಜಿ ಪಾರ್ಸಲ್ ಬರ್ಪುಂಡು ಒಂಜಿ ಗಾಡಿ ಇತ್ತೆ ಬರುವ ಒಂಜಿ 5 ನಿಮಿಷ ಒಂಜಿ ಗೇಟ್ ಓಪನ್ ದಿಲ್ಲ ಅವು ಗಾಡಿ ಉಲಾಯಿ ಕಾಣವೆ ಗೇಟ್ ಓಪನ್ ದಿಲ್ಲ ಇತ್ತೆ ಬರುವೆರು ಇತ್ತೆ ಯಾನ ಇರ್ದಕ್ಕ ಯಾನಿರ ಫೋನ್ ಮಾಡ್ಬೇಕು ಬರ್ತೀನಿ బాబు ఎంచండి పార్సల్ పార్సల్ రడ్డు మళ్ళా పార్సల్